ಗಣಪತಿನ ಸ್ಮರಿಸ ಒಂದು ಅಂಚನೆ ಅಯ್ಯ ಜಗದ್ಗುರುನು ನೆನಪು ಮಲ್ತೊಂದು ಶ್ರೀ ಕಾಳಿಕಾಂಬೆನು ಪೂಜಿಸ ಒಂದು ನಮ್ಮ ಇನ್ನಿತ್ತ ವಿಡಿಯೋನು ಶುರು ಮಲ್ಪುಗ. ಹಾಯ್, ಯಾನ್ ಮೂಲು ಬೆದ್ರಡುಲ್ಲೆ ತುಲೆ ಮುಂದು ರಾಮದೇವ್ ಗಾರ್ಮೆಂಟ್ಸ್ ಪಣದ ಒಂಜಿ ಅಂಗಡಿ ಬೆದ್ರಡೆ ಬಸ್ ಸ್ಟ್ಯಾಂಡ್ ಉಂಡು. ಕುಡ್ಲಾಗ ಹೋಪಿನ ಒಂದು ಸ್ವಲ್ಪ ತುಂಡ ಬಸ್ಸಿಗೆ ಹೋಪಿನ ಅಲ್ಪ ತುಂಡ ತೋಜುಂಡು. ಮೊಕ್ಕಲ್ನ ಕಾರ್ಲಡ್ಲ ಉಂಡಿಗೆ ಮೂಲು ಬೆದ್ರ ಬಲ್ಲೆ ಮೂಲು ಎಡ್ಡೆ ಸೀರೆಲು ಉಂಡು. ತೂಲೆ ಎಡ್ಡುಂಡು ಸೀರೆ ಬೊಕ್ಕ ಡ್ರೆಸ್ ಉಲ್ಲ ಪೂರ ಲಾಯ್ಕುಂಡು. ಮಾತ ರೇಟ್ ಕಮ್ಮಿ ಮಲ್ತು ಕೊಡ್ತಾರೆ. ಫ್ಯಾನ್ಸಿ ಸಾರಿ ಉಂಡು ಬೊಕ್ಕ ಜರಿತ ಸೀರೆ ಉಂಡು. ತುಲೆ ಚೂಡಿದಾರ್ ಪೀಸ್ ರೆಡಿಮೇಡ್ ಎಲ್ಲ ಐಟಮ್ ಇದೆ ನೋಡಿ. ಚೂಡಿದಾರ್ ಪೀಸ್ ಜರಿತ ಸೀರೆಲ್ಲ ಉಂಡು. ವೆರೈಟಿ ಐಟಮ್ ಇದೆ. ಮಾತಾಡಿ ಹಾಯ್ ಮಾಡಿ. ಟಾಪ್ಸ್ ಸಾರಿ ಎಲ್ಲ ಇದೆ ಐಟಮ್ ಏಕದಮ್ ಚೀಪ್ ರೇಟ್, ಹೋಲ್ಸೇಲ್ ರೇಟಿಗೆ. ಹೋಲ್ಸೇಲ್ ರೇಟೆಡ್ ಕೊರೊಂದುಲ್ಲೇರೆ ಬತ್ತದ ಮಾತಾಡ್ಲವ್ರ ತೂಲೆ ಅಂಗಡಿ ಮಸ್ತ್ ಖುಷಿ ಆಣೆಂಕ ಪಂಡ ಇತ್ತ ತುಲೆ ಓಲ ಅಂಗಡಿ ಪೋಂಡಲ್ಲ ನಮ್ಮ ಒಂದು 5 ರೂಪಾಯಿ ಬುಡ್ಪುಜೇರು ಅಕುಲೆ GST ಇಂದ ಪಾಡುವೇರು ಅಂಚನಲ್ಪ ಮೇರು ಮಸ್ತ್ ಕಡಿಮೆ ಮಲ್ಪುವೇರು ಬೊಕ್ಕ ಮೇರೆ ಮಸ್ತ್ ಲಾಯ್ಕ್ ಪಾತಿರ್ವೇರು ಓ ಬೋರ್ಡಂಡಲ್ಲ ಅವು ದೆತ್ತು ಪಾಡುವೇರು. ಇತ್ತು ತುಲೆ ನಮ್ಮ ಮಲ್ಲ ಅಂಗಡಿಗೆ ಪೋಯಂದಂಡ ಅಕುಲು ನಂಗೆ ದೆಪ್ಪರ್ನೇ ದುಂಪೇರ ತುಪ್ಪೇರು ಇತ್ತ ಕಾರ್ಲಡ್ ಮತ್ತು ದೆಪ್ಪರು ಇಜ್ಜಿಂದತ್ತು ನಮ್ಮ ಬೆದ್ರದ ಅಂಗಡಿಲಡ್ ಮಾತ ಕೊಡಿಡ್ಲ ಒಂಜೆಲೆ ಕಪ್ಪುಜರು ಒಂಜೊಂಜಿ ಕೊಡು ದೆಪ್ಪರು ಇಜ್ಜಿಂದತ್ತು ಅಂಡ ಅಲಂಕಾರಡ ಪೂರ ತುಲೆ ನಮ್ಮನೆ ಪೋದು ನಂಗೆ ಕೊಡೋದಿನ ಚಾಯ್ಸ್ ಮಾಡ್ತೋಣ ಯಾನ್ ಮಸ್ತ್ ಸರ್ತಿ ತೂತೆ ಅಲಂಕಾರಡ ಪೋಡ್ಲ ದೆತ್ತು ಕೊರ್ಪಿನ ಕೊಲೆ ಇಜ್ಜಿ ಮೂಲು ನಂಗೆ ರೇಟ್ಲ ಮಸ್ತ್ ಕಡಿಮೆ ಮಲ್ಪೇರು ಬೊಕ್ಕ ಎಂಕಲು ಬರ್ಪಂದು ಬಂದಾಗ ಎಂಕಲು 3 ಜನ ಪೋತ 3 ಜನಗಳ ಒಂದೊಂದು ಖರ್ಚಿತ್ತು ಮತ್ತು ಕೊರಿಯರು ಅವತ್ತಂದ ರೇಟ್ಲ ಮಸ್ತ್ ಕಡಿಮೆ ಮಾಡ್ತಾರೆ. ಬೊಕ್ಕ ಇನ್ನು ನಿಖಲ್ನ ಬಜೆಟ್ ಅವಳು ಡ್ರೆಸ್ ಬೊಕ್ಕ ಸೀರೆ ಪೂರೆಲ್ಲ ತಿಕ್ಕೊಂಡು ಹೊರ ಭೇಟಿ ಕೊರ್ಲೆ ಮಸ್ತ್ ಖುಷಿ ಆಣೆಂಕ ಅಂಚಾದ ನಿಕ್ಲೆಗ್ಲ ಪನ್ಪುಂಡು ನಮ್ಮನ ಆಸ್ಪಾಸ್ ತಕ್ಕ ಪೋಲಿ ಭಾರಿ ಶೋಕು ಒಂಜಿ ಪಾತೆರೆಲ್ಲ ಪಾತಿರೋದು ಪಾತೆರನ್ನು ಮಾತ್ರ ಅತ್ತು ನಂಗೆ ಬೋಡುತ್ತಿನ ಡ್ರೆಸ್ ನಂಗೆ ರೇಟ್ ಕಮ್ಮಿ ಮಾಡ್ತದ್ದು ಕೊರ್ಪೇರು ತೂಲೆ ಬೊಕ್ಕ ಒಂದು ಮುರಣಿಯಾನ ನೆಕ್ ಪೋದಿತ್ತೈತೆ ಒಡೆಗೆ ರೇಷನ್ಗೆ ಅವ್ಲು ಮಲ್ದಿನ ವೀಡಿಯೋ ನೆಟ ಅಲ್ಲೇ ಮಸ್ತ್ ಜನ ಉಂಟುದೇರು ಉಂಟುದು ಬೊಕ್ಕ ಪಿರಾನೆ ಪೋಯಿನಿ ಪನ್ನಗ ಸರ್ವರ್ ಇಜ್ಜಂದೆ ಅಕ್ಲನೆಲ್ಲ ತಪ್ಪುಂದು ಮನ್ಪು ಜಾನ ಪಂಡ ಸರ್ವರ್ ಇತ್ತಜಿ ಅಂಚಾದ ಕಾತಿನಿ ಬೊಕ್ಕ ಪೊರ್ತನಾಗ ಪೋಯಿನಿ 5:30 ಗಂಟೆ ಮುಟ್ಟ 5:30ಕ್ಕೆ ಬಂದು ಮಲ್ತೇರು ಇತ್ತೆ ಯಾನ್ಲ ರೇಷನ್ ಕೊನದಿಜ್ಜಿ 2 ಸರ್ತಿ ಪೋದು ಪಿರ ಬತ್ತೆ ನನ್ನತ್ತೆ ಕೂಡ ಪೋಡು ಬೊಕ್ಕ ಎನ್ನ ವೀಡಿಯೋನು ಮಸ್ತ್ ಜನ ಇಷ್ಟ ಮಲ್ದೇರೆ ಮತ್ತು ಅಮ್ಮ ಇಂಚನೆ ಮಲ್ಪಲೆ ಇರ್ನ ವೀಡಿಯೋ ಇಷ್ಟ ಆಪುಣನ್ ಪಂತೇರೆ ಅಕ್ಲೆಗೆ ಎನ್ನ ಸೊಲ್ಮೇಲು ಮಸ್ತ್ ಜನ ಅಮ್ಮ ಇರು ಬೇಜಾರು ಮಲ್ಪೊಡ್ಚಿ ಇಂಚನೆ ಮಲ್ಪಲೆ ಪಂತೇರೆ ಅಕ್ಲೆಗೆ ಎನ್ನ ಸೊಲ್ಮೇಲು ಇನ್ನಿತ್ತ ಕತೆ ಇಡೆಗೆ ಮುಗಿಪೆ ಎಲ್ಲೇ ಬರ್ಪೆ ಬಾಯ್.